ಇತ್ತೆ ಗುಂಡಿ ಗಂಡ ಅಂತರೋಡು ನಂಗೆ ನೆಟ್ ಮುಖ್ಯ ತೋಜುನು ಇಂಚಿನ ಅಂದಕೇಂಡ ಇತ್ತೆ ರೋಡ್ಗು ಜಪ್ಪೊಡು ಉಂದಾಂಡ ಒರಿ ಡ್ರೈವರ್ಗ್ ಅವು 2 ವೀಲರ್ ಆಡು 4 ವೀಲರ್ ಆಡು ಅತ್ತಂದಾಂಡ ಹೆವಿ ವೆಹಿಕಲ್ ಆಡು ಲೈಟ್ ವೆಹಿಕಲ್ ಆಡು ಆಯಗೊಂಜಿ ನಿಯಮ ಪನ್ಪಿನಂಚಿನ ಉಂಡು ಆಯಗೊಂಜಿ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಪನ್ಪಿನ ಉಂಡು ಆಯಗೊಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ಪನ್ಪಿನ ಉಂಡು ಐಕ್ ಆಯನ ಮೆಡಿಕಲ್ ಚೆಕಪ್ ಆದ ಪೂರ ಅವೇನು ಸರ್ಕಾರ ಕೊರ್ಪಿನ ವ್ಯವಸ್ಥೆ ಉಂಡು ಆತ ಇತ್ತುಂಡಲ ಆಯೆ ಸರಿಯಾಯಿನಂಚಿನ ಡ್ರೈವರ್ ಅತ್ತ ಅಂದೆ ಆಪಿನಂಚಿನ ಆಕ್ಸಿಡೆಂಟುಲು ಉಂಡು ನೆಕ್ಕದಾದ ಪನ್ಪರೇರು ಈಗ ಟ್ರಾಫಿಕ್ ರೂಲ್ಸ್ ಪಂಡಿನ ಒಂಜಿ ಪಾತೆರನ್ನು ಗಮನಗು ತೂನಾಗ ಚಾಲಕಿ ನಡತದ ಬತ್ತಿನ ಒಂಜಿ ಸಾಧಿನ ತೂನಾಗ ನಮ್ಮ ದೇಶೋಡು ಏತು ಜನ ಟ್ರೈನಿಂಗ್ ಆದ ಲೈಸೆನ್ಸ್ ಪಡಿತಿನ ಕುಳ್ಳಿಯರು ಏತು ಜನ ಅಡ್ಡ ಸಾಧಿಡು ಬರ್ತದೆ ಅಕಲಾತಿಗೆ ಡ್ರೈವರ್ ಆದ ಬರ್ತದೆ ಮಾರ್ಗೋ ಬರ್ತದೆ ಲೈಸೆನ್ಸ್ ಎತ್ತದಿನ ಕುಲ್ಲ ಉಳ್ಳೇರು ಅಂಜನಾಗ ಟ್ರಾಫಿಕ್ ನಿಯಮದ ಉಲ್ಲಂಘನೆ ಅಂತ ಮಾಡಿದೆ ಕಡೆ ಒಂಜಿ ಪಾತೆರ ನಮ್ಮ ಪಂಡಿ ಲೆಕ್ಕನೆ ಈ ಟ್ರಾಫಿಕ್ ನಿಯಮದ ಪ್ರಕಾರನೇ ಪೋಡುಂದಾಂಡ ಈರ್ನ ಗುಂಡಿ ಮಾರ್ಗ ಸರಿಜ್ಜಿಂದಾಂಡ ಅಂಚಾಂಡ ಜಾರುಣ ಮಾರ್ಗೋಡು ಎಂಚಪೋಡು ಜಲ್ಲಿಬುರ್ದಿನ ಅಲ್ಪ ಎಂಚಪೋಡು ಅಂತ ಪಂಪಿನ ನಿಯಮಗಳು ಪೂರ ಮೋಟಾರ್ ವೆಹಿಕಲ್ ಆ್ಯಕ್ಟ್ ಅಲ್ಪ ಬರೀತಾನೆ ವಾವಾ ಜಾಗಡಿ ಎಂಚಪೋಡು ಇಂದೇನು ಏರ್ಲ ತುಪ್ಪು ಜೇರಿ ಖಾಲಿ ಪೊಲೀಸ್ ದಾಖಲೆ ಒಂಜಿ ಚಲನಗಾತ್ರ ಮಾತ್ರ ಯಾನು ಕಾನೂನು ಪಾಲನೆ ಮಾಡ್ತದೆ ಬೊಕ್ಕ ಎನ್ನ ಇಷ್ಟಾದ ಪ್ರಕಾರ ಎನ್ನ ಟೈಮಿಂಗ್ ಮೇಂಟೈನ್ ಮಲ್ಪೋಡು ಎಂಕ ಅರ್ಜೆಂಟ್ ಉಂಡು ಯಾಕೆ ಡಾಕ್ಟರ್ ಬಂಡೇರು ಮೀನು ಪೋದಿ ಪೊಡ್ತು ಮುಟ್ಟೋಡು ಅಂದು ಎಂಚಾಂಡಲ ಬೋದು ಮುಟ್ಟೋಡಾ ಮುಟ್ಟೇರೋ ಒಂಜಿ ಕಾರಣ ಇನಾಮ್ ಗಾತ್ರ ದುಡ್ಡು ಗಾತ್ರ ಮಲ್ಪನ ಮಿಷಿನ ಇರು ಇದಕ್ಕೊಂದು ಜವಾಬ್ದಾರಿ ಜಾ ಸರ್ ಡಾಕ್ಟರ್ ಅನ್ನಕ್ಕೇನು ಸರ್ ಈರೊಂಜಿ ಡಾಕ್ಟರ್ ಅದು ಎಲ್ಲ ಒಂಜಿ ಆಪರೇಷನ್ ಮಲ್ಪಲ್ಲ ಅಂತ ಪಣ್ಣಾಗ ಬೊಚ್ಚಂದಿನ ಆಪರೇಷನ್ ಮಲ್ಪೆ ತಾರ್ಲಾರ ಇರ್ರಿ ಕೇಳಿದಾರ ಆಡಳಿತದ ನಿರ್ಲಕ್ಷ್ಯ ಸರ್ ಬೊಕ್ಕ ನಮ್ಮ ಮುಲ್ಪದ ಅಧಿಕಾರಿಗಳನ್ನ ಬೇಜವಾಬ್ದಾರಿತನ ಒಂದು ರಡ್ಡು ಹೆಚ್ಚಿನ ಕಾರಣ ಈರೆಗಡೆ ಪಂಡ ಇರುತ್ತೆ ಸಮಾಜ ಪಂಡ ಸರಕಾರ ಪಂಡ ನಮ್ಮನೆ ನಮ್ಮನೆ ಕಡಪಡ್ತಿರೋ ಜನಗಳು ನಂಗೆ ಮೋಸ ಮಲ್ಪೇರು ಪಂಡ ಅಲ್ಪ ಬೇಲಿ ಹೊಲವ ಮೇದೊಡೆ ಡಾಕ್ಟರ್ ಇನಾಮ ಕೊರ್ಪೇರಿಂದು ದಾಯ ಪನ್ನಿಕೆ ಟ್ರಾಫಿಕ್ ರೂಲ್ಸ್ ಮೀರ್ದು ಪೋಡು ಎಕ್ಸ್ಪ್ರೆಸ್ ಬಸ್ ತಕಲೆಗಳ ಅಂಚೆನೆ ಆಯನ ಟೈಮ್ ಪಾಲನೆ ಮಲ್ಪದ ಆಯ ಬುಟ್ಟೋಡು ಪನ್ಪಿನ ಯಾನು ಎನ್ನ ಪೇಷಂಟ್ ಒರಿ ಡ್ರೈವರ್ ಡನೆ ಕೇಂದ್ರ ನಿಕುಲು ಆತ ಸ್ಪೀಡ್ ಹಿಡ್ದು ಆಯ್ ಪೋಪರ್ ಮಾರೆ ಜೀವೋಗ ಸಂಚಿಕಾರತ್ತ ಅತ್ತವು ಎಂಕಲಿಗೆ ಒಂಜಿ ಮೀನ್ ಕುಮೆ ಉಂಡು ಕುಮೆ ಉಂಡು ಆಯ್ತ ಮಾರ್ಕೆಟ್ ರೇಟ್ ಕಡಿಮೆ ಆಪುಂಡು ಎಂಕಲ್ನ ಧನಿಕುಲು ಪನ್ಪೇರು ಏತ್ ಬೇಗ ಸಾಧ್ಯ ಉಂಡು ಆತ ಬೇಗ ಕಂತದಿ ಕೇರಳಗ ಅವಡೆ ಕಂತು ಮುಟ್ಟಾವಡು ಮುಟ್ಟ ಎಂದಾಂಡ ನೀ ಕೀತಿ ನಾಮೆ ಎಕ್ಸ್ಟ್ರಾ ಕೊರ್ಪ ಅಂದ ಆಯ್ಕೆ ಪಾಪ ದುಡ್ಡದ ಆಸೆ ಲೆಪ್ಪುಂಡು ಬೇಗ ಪೋದು ಬೊಕ್ಕರಿ ಎಡ್ದು ದುಮ್ ಯಾನ್ ಪೋದು ಮುಟ್ಟೋಡು ಮಾರ್ಕೆಟ್ಗೆ ಮನ್ಪುಣಲ್ಲ ಉದ್ದೇಶ. ಹಲೋ ಹಲೋ ನಮಸ್ಕಾರ ಮಾರ್ಗದ ವಡಿಟ್ಲ ನಡತೊಂಬೋರೆ ಜೂಲಿಯಾನ ಅತ್ತೆ ಏರು ಬತ್ತೇರು ಮೊನ್ನೆ ಅವು ಏನು ಸುರತ್ಕಲ್ ಇರುತ್ತೆ ಆಚೆ ಮಾರ್ಗದ ಬರಿಟ போறாங்கள தாண்டா வந்து போறது அவு ದಾದ ಅತ್ತ ಅಂದ್ ಬೇತದಾಲ ಇನ್ನ ಪ್ರಶ್ನೆ ಉಂಡಾ ಬೇತಜ್ಜಿ ಅತ್ತೆ ಬೈಕ್ ದಾಕಲು ಪುರ ಅವೇ ಅವು ಒಂದೇ ಅವೇ ಗುಂಡಿ ಗಂಡ ಅಂತ ಅನ್ಪಿನಿ ಅಂಕುಲು ಗುಂಡಿ ತಪ್ಪಾರೆ ಬೋಡಾದ ಆಯ್ ಬರಿಕ್ ಪೋಪೆ ಬರಿಕ್ ಪೋನಗ ನಮ್ಮ ಮಾರ್ಗೋಡು ಪೋಪಿನ ಕುಲ್ಲ ದಾದ ಅಂದಕೇಂಡ ಮಾರ್ಗನೆ ಎಂಕಲ್ ನಂದು ಪೋಪಿನ ಕುಲ್ಲ ಉಳ್ಳೇರು ಕೆಲವೇ ಅಡ್ಡ ಕಡಪುನ ಕುಲ್ಲ ಉಳ್ಳೇರು ಶಾಲೆಗೆ ಪೋನಾಗ ಅಪ್ಪಮ್ಮೆ ಪನ್ಪಿನ ಬರಿಯ ಪೋ ಅಂದ ರಡ್ನೆ ಜವಾಬ್ದಾರಿಯಿಂದಿಟ್ಟು ಮಾತೇನಲ್ಲೊಂಡು ಸಾರಿಗೆ ನಿಯಮವನ್ನು ಸರಿಯಾದ ಅರ್ಥ ಮಾಡ್ಕೊಂಡಿದ್ದ ಮಾತ್ರ ಚಾಲಕರಿಗೆ ಸರಿಯಾದ ಟ್ರೈನಿಂಗ್ ಅವಧಿನಲ್ಲ ಒಂಜಿ ದೋಷ ಉಂಡು ಆ ಟ್ರೈನಿಂಗ್ ಆತಿನ ಟ್ರೈನಿಂಗ್ ಸರಿಯಾದ ಒಪರೇಟ್ ಮಲ್ಪಂದಿನಲ್ಲ ದೋಷ ಉಂಡು ಐಕ್ ಪಂಪೇರೆ ಬದ್ಧತೆ ಬಾಧ್ಯತೆ ಪಂಪಿನ ಒಂಜಿ ಸೊತ್ತುಂಡು ಆ ಸೊತ್ತು ನಮ್ಮ ಪಾಲನೆ ಮಲ್ತೊಂದುಲ್ಲಣ ಕೇವಲ ಪೊಲೀಸ್ ದಂಡದ್ದು ತಪ್ಪ ಇರತ್ತರ ಮಾತ್ರ ನಮ್ಮ ಮಲ್ಪುನಣ ಅಥವಾ ನಂಗೊಂದು ಜವಾಬ್ದಾರಿ ಉಂಡ ಆ ಜವಾಬ್ದಾರಿಯಿಂದ ಪಂಪಿನ ಸೊತ್ತುನೆತ್ತಿ ಈ ಬ್ಯಾಡ್ಜಿಂದ ಪಂಪಿನ ಸೊತ್ತು ಕೊಡ್ತುಂಡು ಐದು ಬೊಕ್ಕ ಚಾಲಕೇಂದು ಪಂಡ ಏರು ఆయన ಅಸ್ತಿತ್ವ ಅಂಚಿನ ಇಂದೇನು ದಾದೊಂದೊಂದು ಆಲೋಚನೆ ಮಲ್ತೊಂದು ಚಿತ್ರ ಒಂಜಿದ್ದು ಎಕ್ಕಡು ಪಂಡಿ ಲೆಕ್ಕನೆ ಸಮಾಜನೇ ಆ ತಪ್ಪುನು ಮಲ್ಪ ಒಂದುಂಡತಿ ಕಾಸು ಮಲ್ಪಿರೋದ ದಾಳ ಮಲ್ಪುನ ಮೂಜನೆ ಸರ್ತಿ ಸರ್ ಈ ಬಸ್ತ ಡ್ರೈವರ್ನ ಕಲ್ಲ ಪಂಡಣ ಎತ್ತೋ ಚಾಲಕಿಯರು ಪಂಡಿರಿ ಎಂಕ್ಲಿಗೆ ಟೈಮ್ ಕೊಡ್ತೀರಿ ಆ ಟೈಮಿಗೆ ಹೋದ್ ಮುಟ್ಟೋಡು ಆ ಟೈಮಿಗೆ ಹೋದ್ ಮುಟ್ಟೋಡು ದಾಂಡ
ಬಾಕಿ ಕಡೆ ಬ್ಲಾಕ್ ಆಯ್ನೆಲ್ಲ ಅಂದೇನು ಸಾರ್ವಜನಿಕರನ್ನ ಮಿತ್ತು ಪಾಡುವರು ಅಂದೇನು ಟೈಮಿದ ಜೋರ್ನು ಹತ್ರ ತಾಯಿ ರೈಮುಡು ಮುಟ್ಟೋಡು ಅಡಿಕೆ ಪೋಡಾರು ಪೋಡು ಒಂಜಿ ರಡ್ನೆ ಆ ಟೈಮ್ ಎಂಕಲೆಗೆ ಟೈಮ್ ಕೊಡ್ತೀರಂದು ಪಂಪಿನ ಆ ಚಾಲಕಿಯರ್ಡ ಯಾನೊಂದು ಕ್ವಶನ್ ಪಡೋದಿಲ್ಲ ಸರ್ ಇರೆಗೆ ಮಾತ್ರ ಟೈಮಿಂಗ್ ಉಪ್ಪುನ ಬಾಕಿ ದಾಖಲಿಗೆ ಟೈಮಿಂಗ್ ಇಜ್ಜ ಎತ್ತು ಜನಕ್ಕೂ ಅಡ್ಡ ಮಂತದೀರು ಆ ನಂತರದ ಒಂಜಿ ಕ್ರಾಸ್ಡ್ ಇಂಚ ಪೋದು ಸೀದಾ ಪೋದು ಬಾಕಿ ದಾಖಲೆ ಅಡ್ಡ ಕಟ್ಟದೀರು ಪೋಂದು ಜರ ಆ ಥರ ತನಕ ಈತು ಜನಕ್ಕೂ ಎಂಕುಲು ಕ್ಯೂಟು ತಿನ್ನಕ್ಲೆ ಎಂಕ್ಲೆಗೆ ಟೈಮ್ ಇಜ್ಜ ಎಂಕುಲ್ಲಾವ ಒಂಜಿ ಚಾವಿ ಹೋಲ್ಡರ್ ಅಡೆ ಪೋದು ಆಫೀಸ್ ಓಪನ್ ಅವಡೆನ್ನ ಸುಮಾರು ಜನ ಕಾಪುವೇರು ಬ್ಯಾಂಕ್ದ ಮ್ಯಾನೇಜರ್ ಉಪ್ಪೇರಿ ನೋಡಿ ಬಸ್ಸಿಗೆ ಮಾತ್ರ ಟೈಮಿಂಗ್ ಉಪ್ಪುನ ಬಾಕಿದಾಗಲೇ ಟೈಮಿಂಗ್ ಇಜ್ಜ ಅಂತ ಇತರನ ಟೈಮಿಂಗ್ ಎಲ್ಲ ತೋನೋಡ್ಚ ನಮ್ಮ ಮಾರ್ಗಾನ್ ಪಂಪಿನ ಸಾರ್ವಜನಿಕ ಸೊತ್ತುಡು ಎಂಚಪೋಡು ಪಂಪಿನ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಟ್ರಾಫಿಕ್ ರೂಲ್ಸ್ ಪಂಪಿನ ಐನೆ ಖಾಲಿ ಗಾಡಿ ಪಂಪಿನ ಮಾತ್ರ ಹಲೋ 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 ಮೂರು ಜನಕ್ಲ ನಮಸ್ಕಾರ ನಮಸ್ಕಾರ ಜಯಂತಿ ಅಕ್ಕನ ಜಯಂತಿ ಅಕ್ಕನೆ ಬೊಕೇರು ಓಲ್ಪಲ ಗುಂಡಿ ತೂತಾರ ಗುಂಡಿ ಒಂಜಿ ರಡ್ಡು ಗುಂಡಿ ಓಲ್ತುಂಡಲ ಗುಂಡಿ ಎಪ್ಪುನು ಗುಂಡಿ ಒಂಜಿ ಮೇಟ್ ಇತ್ತುಂಡತೆ ಒಂಜಿ ಮೇಟ್ ಹೈವೇ ಮಲ್ತದುಂಡತೆ ಹೈವೇ ಮಲ್ತದ ಎಂಕುಲಂತೆ ಗುಂಡಿಡುಲ್ಲ ಹೈವೇ ಜಾಗ ಕೊಡ್ತಿನಾಕ ಮತ್ತೆ ರೋಡ್ದ ಬರಿಟುಲ್ಲೇರು ಎಂಕುಲ್ತ ಈ ಸರ್ತಿದ ಪೊಲ್ಲೊಡೆ ಈ ಸರ್ತಿದ ನೀರುಡೆ ಪೋಪಿನೆಟ್ಟುಲ್ಲ ಆ ನಿಕುಲಿತ್ತಿನ ಗುಂಡಿ ಹತ್ತುತ್ತೆ ಇನಿತ್ತ ಗುಂಡಿ ಹೋಗಿ ಮಾರ್ಗದ ಗುಂಡಿ ಅಣ್ಣ ಮಾರ್ಗದ ಗುಂಡಿ ಎಂಕುಲ್ಲ ಸೇರು ಅಣ್ಣ ದಯ ಗೊತ್ತುಂಡೆ ಮಾತ ನೀರು ಪೋದುಂಡತೆ ಬೊಕ್ಕ ಎಂಕುಲ್ ಪೋಪಿನ ಪೊಲ್ಲೊಡೆ ಗುಂಡಿಡೆ ಇನಿ ಗುಂಡಿ ಬಂಡ ಎಂಚಿನಾತನ ಗೊತ್ತುಂಡೆ ಪ್ರತಿ ಒಂಜಿ ಓಲು ತುಂಡಲ ಗುಂಡಿ ಎಪ್ಪುನು ಇತ್ತೆ ಕಾಂಡೆ ಡಾಮರ್ ಬಂಡ ಬಯ್ಯನಗ ಪೋಪುನು ಅತೆ ಬಯ್ಯನಗ ಓಪನ್ ಬಂಡ ಆತಿ ಎಡ್ಡೆ ಡಾಮರ್ ವಾಡ್ನು ದುಂಬುದ ಒಂಜಿ ಡಾಮರ್ಗ್ಲ ಇತ್ತೆದ ಡಾಮರ್ಗ್ಲ ಅಜಗಜಾಂತರ ವ್ಯತ್ಯಾಸ ಉಂಡು ಕಾರಣ ಕಾರಣ ಏರುಂದು ಬನ್ಪಿನ್ಯಾನ್ ನಮ್ಮನೆ ನಮ್ಮ ದೂರ ಪರಿಸ್ಥಿತಿ ಬೈದನ್ ಅತೆ ನಮ್ಮನೆ ನಮ್ಮ ದೂರ ನಮ್ಮ ಗುಂಡಿನ ನಮ್ಮನೆ ತೋಡೊಂದು ಅತ್ತ ನಮ್ಮ ಗುಂಡಿ ನಮ್ಮ ತೋಡ್ದ ಆತನು ದಯನ್ ಬಂಡದು ದುಂಬು ಒಂಜಿ ಇಲ್ಲಾಡು ಒಂಜಿ ಗಾಡಿಲ ಇಜ್ಜಂದಿನ ಇತ್ತಿ ಪಂಡ ಒಂಜಿ ಗಾಡಿ ಇತ್ತಂಡ ಶ್ರೀಮಂತೆ ಅತೆ ಇತ್ತೆ ಪಾಪದ ಮುಂದು ಮುಂಕುರ್ದು ಮುಸುಲು ಮುಟ್ಟ ಮಾರ್ದಲ ಇಲ್ಲ ನಾಲ್ ಗಾಡಿ ದೀಪಿನಾಕಲು ಉಲ್ಲೇರು ಅಂಚಾನಗೊಂಡತೆ ರೋಡ್ ಲಂಚೆನೆ ಒಂದು ವೆಹಿಕಲ್ ಲಂಚೆನೆ ಆತನು ದಾದೆ ಗೊತ್ತಂಡೆ ಯಾಮನ್ಪಿನಿ ಈ ಪರಿಸ್ಥಿತಿ ಆಂಡ ಪೋಪಿನ ಜೀವ ಬಲ್ಲೆ ಅವೇ ಐತೆ ಎಂಕುಲ್ ಅವೇನೆ ಪಾತೆರೊಂದುಲ್ಲ ಐತೆ ಈ ಗುಂಡಿ ಗಂಡಾಂತರ ವಿಷಯ ದಾಯ ದೀನಿಕೆಂಡ ಇನಿ ಅವೇನು ಕೇನುನ ಗತಿದಾಂತಿ ಲೆಕ್ಕ ಮೂಜಿ ತಿಂಗಳು ಮಾರ್ಗ ಹಾಳಾಪಿ ಲೆಕ್ಕ ಅವನ್ನುಂಡು ಜುವಪ್ಪು ಒಂದುಂಡು ಮಾರ್ಗದ ಬರಿಟಿತ್ತೆ ಒಂಜಿ ಅಕ್ಕ ಕೇಂಡೆ ಇರತ್ತೆ ಮಾರ್ಗದ ಬರಿಯೇ ಪೋನಾಗಲ ಕಂತ ತಾಂಟವೇರುಂದು ಇಡೀ ನಮ್ಮ ಒಯ್ತ ಮಾರ್ಗದ ವ್ಯವಸ್ಥೆನೆ ಹಾಳಾತಿ ಲೆಕ್ಕ ತೋಜುಂಡು ಎಂಚಿನ ಗೊತ್ತನೆ ಇನಿ ಮಾರ್ಗೋಡು ವೆಹಿಕಲ್ ಪೋಪಿನಕಲ ಜೀವಗು ಎಂತೂ ಇಜ್ಜಿ ಧೈರ್ಯ ನಮ್ಮ ನಡತೊಂದು ಪೋಪಿನಕಲೆ ಇಲ್ಲ ಇಜ್ಜಿ ಬೊಕ್ಕ ಕುಡೊಂಜಕ್ಕ ಇರು ತೂದುಪ್ಪಾರು ಇನಿ ಪೋಪಿನಕಲೆ ಬಾಸೆ ಎಲ್ಲ ಇಜ್ಜಿ ತೋಜುನ ಹಿಂಗ್ ಮಾರ್ಗೋಡು ಇಜ್ಜಿ ಬಾಸೆ ಎಲ್ಲ ಇಜ್ಜಿ ಎಂಚಿನ ಗೊತ್ತುಂಡೆ ಒಂಜಿ ಗಾಡಿ ಬರ್ಪುಂಡ ಇತ್ತ ಗಾಡಿ ದಕ್ಕಲೆ ಎಲ್ಲ ನಂಗೆ ದೂರ ಯಾರಪ್ಪು ಯಾನವರ ಅಂಚಿ ಆಮೇರ್ನು ಅವರ ಇಂಚಿ ಆಮೇರ್ನು ಅಂದ್ ಒಂದು ಮೊಬೈಲ್ ಪತ್ತೊಂದು ಕೆಬಿಕೇನಂದಿ ಲೆಕ್ಕ ಪೊಟ್ಟೆರ್ ಲೆಕ್ಕನೆ ಕಡಪು ಬರಿಕ್ ಏತು ಹಾರ್ನ್ ಬಂಡಲ ಬರಿಕ್ ಪೋಪು ಜೇರಿ ಇಂಚಿನ ಪರಿಸ್ಥಿತಿ ಬರ್ಪುಡು ಇಜ್ಜಿ ಎಂಚಿನ ಗೊತ್ತುಂಡೆ ಕೈ ಕಂಜಿ ಪೋಯಿ ಲೆಕ್ಕ ಪೋಪೇರು ಕೈ ಕಂಜಿ ಲೆಕ್ಕನೆ ಆತನ ಎಂಚಿನ ಗೊತ್ತುಂಡೆ ಎಂಕಲ್ನ ಯಾನ್ ಕೋಡೆಂಜಿ ಬಸಟ್ ಬಂದಾಗನೆ ಯಾನ್ ಆಲೋಚನೆ ಮಾಡ್ತೆ ಎಂಚಿನ ಗೊತ್ತುಂಡೆ ಈತಿಯಲ್ಲಿಯ ಬಾಲ್ಯದ ಕೈಟ್ಲ ನಮ್ಮ ಉನ್ಪಿನ ಪ್ಲೇಟ್ ಹಿಡ್ದು ಮಲ್ಲ ಮೊಬೈಲ್ ಆತನು ಕೈಟ್ ಮೊಬೈಲ್ ಪತ್ತೊಂದು ಇರು ಮಿತ್ತು ವಿಚಾರಣೆ ಕೈಟ್ ನಮ್ಮ ಜೀವರ್ದು ಬೊಕ್ಕ ಬಾಕಿದ ಪೂರತೆ ಎಡ್ಡೆ ವಿಷಯ ಪಾತೇರಿಯರಕ್ಕ ಸೊಲ್ಮೇಲಿರೆಗ ಇಂಜ ಜನ ಕಾತೋದುಲ್ಲೇರು ಜಯಂತಿ ಅಕ್ಕ ಪಣ್ಣ ಪಾತಿರೋಗು ಯಾನೊಂಜಿ ಸರ್ಕಾರ ರೂಪದೊಂಜಿ ಉತ್ತರ ಕೊರ್ಪೆ ಸರ್ ಈ ಸಾರಿಗೆ ನಿಯಮೋಡು ಮೋಟಾರ್ ವೆಹಿಕಲ್ 118 10ನೇ ಸೆಕ್ಷನ್ ಎಂಚಿನ ಪನ್ಪುಣೊಂದು ಕೇಂಡ ಅವೈಧ ಮಾರ್ಗ ದಾಟುವ ಜನರಿಗೆ ಆ ಮಾರ್ಗ ದಾಟುವ ಹಕ್ಕು ಉಂಟು. ಈ ಪಾದಚಾರಿಗಳು ಒಲ್ಪ ಪೋಟಲ ಮಾರ್ಗ ದಾಂಚರ ಸಾಧ್ಯತೆ ಉಂಡು. ದಾಯ ಉಂಡು ಬಂದು ಕೇಂದ್ರ ಅಂಡ ಲೈಸೆನ್ಸ್ ತೆಗಿದೀನಿ ಡ್ರೈವರ್ಗೆ ಹತ್ತಂದು ದಾಖಲೆಗೆ ಹತ್ತು
ಆ ಒಲ್ಪಲ ದಾಂಟು ಒಂಜಿ ಪ್ರಾಣಿಲ ದಾಂಟುಂಡು ಅಂಡ ಚಾಲಕೆ ಏನು ಅರ್ಥ ಮಲ್ತನೋಡು ಒಂದು ಪಂಪಿನ ಒಂಜಿ ಪಾತೆರ ಮೋಟಾರ್ ವೆಹಿಕಲ್ ಡಿಪಾರ್ಟ್ಮೆಂಟ್ ಪನ್ಪುಂಡೆ ಅತ್ ಭುಜಂಗಣ್ಣ ಸರಿ ಎಕ್ಸ್ಪ್ರೆಸ್ ಬಸ್ ಆತು ಸ್ಪೀಡ್ ಇಡು ಬರೊಂದುಂಡು ಸರಿ. ಇಮೇ ಏನ್ಮೇನ ಪಾದಚಾರಿಗೆ ಹಕ್ಕುಂಡು ಮಾಡದ ಐತೆ ಎದುರಿಡು ಪಾದಸಾರಿಗೆ ಹಾಕೊಂಡು ಮಣ್ಣಾಗ ಅಂಚ ಆ ಅಕ್ಕತ್ತು ಒಂದು ದಾಟುವೆ ಬಂಡ ಮುಲ್ಪ ದಾಯ ದಾಟುವೆ ಎಕ್ಸ್ಪ್ರೆಸ್ ಬಸ್ ಅವಡು ವಾ ಬಸ್ ಅವಡು ಯಾಕೆ ಬನ್ನಾಗ ಎದುರು ತೋಜು ಚಾಲಕಿ ಮಲ್ಪೊಡುತ್ತೆ ಜಾಗ್ರತೆ ಜಾಗ್ರತೆ ಮಲ್ಪಣ ಮಲ್ಪೊಡುತ್ತೆ ಇನ್ನು ನಮ್ಮ ಆಯ ಮಾರ್ಗ ದೇಶದ ಜಾಟು ಪರದೇಶಂತೂಲೆ ಹಾ ಒಂಜಿ ದಿಬ್ಬಣನೆ ಪಾಡು ಹಾ ಅವು ಪೂರ ಕಡೆಯತ ಒಂಜಿ ಜನ ಪೋನ ಮುಟ್ಲ ವೆಹಿಕಲ್ ಕೇವಲ ಡಿಬ್ಬಣ ಮಾತ್ರ ಸರ್ ಎನ್ನಂದೆ ಟಿಕ್ಕಲ್ಲಿ ಪಟ್ಟಂಡು ಆ ಪ್ರಾಣಿ ಪೋಪುನತ್ತೆ ಐಕ್ ಸಣ್ಣ ಉಂತಾದ ಐಕ್ ಸಣ್ಣ ಉಂತಾವಡು ಉಂತವಡೆ ರಡ್ನೆ ಮೂಜಿನೆ ಮೂದೆಟ್ಟು 90% ಚಾಲಕಿಯರು ಆ ಪಡಸ್ಟಿಂದ ಕಾಸ್ಟ್ ಮಿಥ್ಯೆ ಬತ್ತುಂತು ಅವಾಗ ಅಕಲು ಅಲ್ಪ ಪೋಡ್ನ ಅಂದ ಒಳ್ಳೊಳ್ಳೆ ಚಿಪ್ಪಡಚ್ಚಿರತ್ತೆ ಅಂದ ಒಂದು ಪಡಸ್ಟಿನ್ ಕ್ರಾಸ್ ಇಟ್ಟು ಮಾತಾಕಡೆಟ್ಟ ನಮ್ಮನೆ ಅತ್ತೆ ಅಂಗಡಿದೀನಿ ಜನಕುಲ ತಂಪೋಡು ಆ ಅಂಗಡಿ ದೆಪ್ಪುಲೇನು ಮಾಡ್ತೀಯಲ್ಲ ಬತ್ತೇರಂದಾಂಡ ಪಾಪದೇ ಬದುಕೊಚ್ಚಿ ಅವೇ ಒಟ್ಟು ಎಂಜಿನಾತನ ಕೇಂಡ ನಮ್ಮ ವ್ಯವಸ್ಥೆ ಹಾಳಾತ ಲೆಪ್ಪುಂಡು ತುಕ ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಅಣ್ಣ ಗುಂಡಿಗಣ್ಣ ಅಂತ ಸದಾಶಿವ ಹಾ ಸದಾಶಿವ ಕುದುರೆ ಬದವ್ರದ್ದು ಓ ಒಲ್ಪಲ ಮೀನಿಗೆ ಇರ್ ಕಾಂಡೆ ಯೋಗೋ ಬನ್ನ ಗುಂಡಿ ಮೀನು ಬೂರ್ದಾರ ಅಂದು ಗುಂಡಿ ಬುರೊಂದುಲ್ಲ ಯಾನ್ವರ ಎನ್ನೊಂದು ದುಂಬುಪುರ ಈ ರೋಡು ಒಂಜಿ 2-3 ಜನ ಒಂಜಿ ಡಬ್ಬೆಗೆ ಡಾಮರ್ ಬರ್ತದ್ದು ಜಲ್ಲಿ ಬಾರ್ದು ಐಕ ಅವನು ಕುಲ್ಲ ಅವನು ಪೂರ ಇತ್ತೇರು ಅಂಚಿನ ಬೇಲದಾಕ್ಲು ಇತ್ತೆ ತೋಜೇರು ಅಂಚ ಗುರಿ ಬೂರ್ನಾಗನೆ ಆ ಗುರಿಗ್ಲೆ ಮುಚ್ಚೊಂದು ಬರ್ತಂಡ ಆತ ಮಲ್ಲ ಗುರಿ ಬೂರ ಅಂದಂದು ಎನ್ನು ನೇನು ಅತೆ ಅಂದಂದು ಯಾನ ಮೊರಳಿ ಒಂಜಿದ್ದು ನಮ್ಮಲ್ಲ ಗುರಿಗೆ ಬೂರ್ತದೆ ಅನ್ನ ಎನ್ನ TVS ಆಯ್ನೆ ತಾಂಡು ಬೇತ ಸ್ಕೂಟರ್ ಗೀಟರ್ ಅಂಡ ಪಲ್ಟಿ ಆಯ್ತು ಅಂದೆ ಅಂದ ಅವಕ್ಕೆ ಒಂದು ಗುರಿ ಬೂರ್ನಾಗನೆ ಅವನೊಂಚೂರು ಮೇಂಟೆನೆನ್ಸ್ ಅಕಲಿಗೆ ನಿಜವಾದ ಕಾಂಟ್ರಾಕ್ಟರ್ನಗಳೇ ಮೇಂಟೆನೆನ್ಸ್ ಇಂದ ಉಂಟು ಅಂದಪ್ಪ ಅಕಲ್ ದಾದ ಮಲ್ಪೇರಿ ಚರಂಡಿ ತೆಪ್ಪುನ ಬರ್ಸ ಪೋಯ್ಬಾಕ ಚರಂಡಿ ತೆಪ್ಪುವೇರಿ ಬಕ್ಕ ಮೇಂಟೆನೆನ್ಸ್ ಎಲ್ಲ ಸರಿ ಮಲ್ಪುಜೇರಿ ಕ್ವಾಲಿಟಿ ಅಂತೂ ಇಜ್ಜಿ ಅವು ಫಂಡದ ಪ್ರಯೋಜನ ಇಜ್ಜಿ ಒಂದು ಪೂರಾ ವಿಷಯಗಳ ನಮ್ಮ ಆಡಳಿತದ ವಿಷಯ ಸರ್ಕಾರದ ವಿಷಯಗಳು ಪೂರಾ ಜನಕ್ಕೆಲ್ಲ ಡ್ರೈವಿಂಗ್ ಪೂರ ವಿಷಯಗಳ ನಮ್ಮ ತತ್ತದ ಅವೇನು ಸರಿ ಮಲ್ಪರೆ ಬಾರಿ ಭಂಗ ಉಂಡು ಅಂತ ತೋಜು ನಿಂಗೆ ಒಂದು ಸರ್ಕಾರದ ವೈಫಲ್ಯನೇ ಬೇರ್ನ ಸರ್ಕಾರದ ವೈಫಲ್ಯ ಜನಕ್ಕೆಲ್ಲ ಅಜಾಗ್ರತೆ ಅಜಾಗ್ರತೆ ಎಲ್ಲ ಉಂಡು ಅಂದ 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 ಅಣ್ಣ, ನಮ್ಮಲ್ಲ ಗುರಿಬೂರುನ ಜನಕ್ಕುಲ್ನ ಅಜಾಗ್ರತೆ ಅತ್ತು ಗುರಿಬೂರ್ನ ಅತ್ತು ಸರ್ಕಾರದ ಗುರಿಬೂರ್ನ ಅಜಾಗ್ರತೆನೆ ಅನ್ನ ನಮ್ಮ ದಾದ ಮಲ್ಪೋಡು ಬಂದ ಅಲ್ಪ ನಮ್ಮ ಬೇತಕ್ಕೆ ಮಾತ್ರ ಬುರ್ಜಾನಿಗೆ ಮುಷ್ಕರ ಮಲ್ಪೋದು ನೆಕ್ಕೆಲ್ಲ ಮಲ್ಪೋಡು ಇಂದೆಂಗಲ ಮಾರ್ಗ ಸರಿ ಇದ್ದಿಲ್ಲ ಆ ರೋಡ್ ಬ್ಲಾಕ್ ಮಲ್ಪೋಡು ಅಂಚಿ ಅಂದ ಮಲ್ತು ಕೊರಲೆ ಬರೋಡು ನಮ್ಮ MLA ಉಳ್ಳೇರಿ ನಮ್ಮ ಪಂಚಾಯತಿ ಉಂಡು ಜಿಲ್ಲಾ ಪಂಚಾಯತಿ ಉಂಡು ಆಗಲೇ ಪೂರ ಒಂತೆ ತರಾಟೆಗೆ ದೇತ ನೋಡು ನಮ್ಮ ಅವನ್ ಮಂಡೆ ವೆಚ್ಚ ಮಲ್ಪಿದೆ ನಮ್ಮ ಆಕ್ಸಿಡೆಂಟ್ ಆಗಿ ಬಕ್ಕ ಗುಂಡಿ ಬೂರ್ರೆ ಅಕಲೇ ಕಾರಣತೆ ಸದಾಶಿವಣ್ಣ ಅಂದ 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 ಗುಂಡಿ ಬೂರ್ರೆ ಅಕಲೇ ಕಾರಣ ಒಂಜಿ ಪಂಚಾಯತ್ ಮೆಂಬರ್ ಹಿಡಿದು ಪತಿನ ಮುಖ್ಯಮಂತ್ರಿ ಮುಟ್ಟಲ್ಲ ಕಮಿಷನ್ ಅಂಡ ಇನಿಕ್ ಅಂದ ಅಂದ ಗುಂಡಿ ಬೂರಂದ ಒಡೆ ಕೊಲ್ಲುನು ಸೊಲ್ಮೇಲೆ ಅವೇ ಸೊಲ್ಮೇಲೆ ನೆಟ್ಟು ಒಂಜಿ ಪಾತ್ರೆ ಸರ್ ಮೇರಿತ್ತ ಪಂಡಿನ ಪಾತ್ರೆ ಕೊಂಚ ಉತ್ತರ ಇಂಚಿನಂದುಕೆಂಡ ನಮ್ಮ ದೇಶಡು ಆಪಿನ ಈ ಮಾರ್ಗ ಉಂಡತ್ತೆ ನಮ್ಮ ಸ್ಪೆಷಲಿ ದಕ್ಷಿಣ ಕನ್ನಡ ಆ ನೀರು ಪೋಪಿನ ಒಂಜಿ ಕ್ರಮೊಟ್ಟು ಆ ಮಾರ್ಗವನ್ನು ಏರು ತಗ್ಗ ಮತ್ತು ನೀರು ಉಂತಂದಿ ಲೆಕ್ಕ ಏರ್ಲ ಮಲ್ಪುಜೇರು ಮಾರ್ಗೋಡು ಅಲ್ಪ ಅಲ್ಪ ಉಂಡು 2 ವೀಲರ್ ದಾಕುಲು ಏರ್ಲ ಸುಕೊಟ್ಟು ಪೋಂದಿಜ್ಜಿ ಫಸೋಲ ನೀರು ತೇಪುನ ಬಂಡ ಡಾಕ್ಟರ್ ಈರ್ನ ಕಾರ್ ಬಾರ್ಪುಣಂದ ಏತು ಮಲ್ಲ ರಾಸಿ ನೀರ್ದ ಬತ್ತು ಬೂರು ಮುಂದ್ಕೆಂಡ ಕೆಸರದ ಪುಂಡಿನೇ ಬತ್ತು ಈರ್ನ ಕಣ್ಣಗೆ ಬೂರು ಉಂಡಾರ ಅವು ಕ್ಲಿಯರ್ ಅವಡಂದ 4 ಸೆಕೆಂಡ್ ಬೋಡು ಈರು ಓಲಾಡ್ಲ ಬೋದು ಗುದ್ದು ಲೆಕ್ಕಂತಿನ ಪರಿಸ್ಥಿತಿ ಮಾರ್ಗ ಇಂದು ಒಂಜಿ ಮಾರ್ಗದ ಮ್ಯಾನುಫ್ಯಾಕ್ಚರ್ ದೋಷ ಈ ದೋಷವನ್ನು ನಾಡ್ಯರೆ ನಮ್ಮ ಪ್ರವೀಣ್ ಶೆಟ್ಟಿ ಪಣದುಲ್ಲೇರ್ ಮೂಲೆ ಎಳಿಂಜೆ ಪ್ರವೀಣ್ ಶೆಟ್ಟಿ ಈಸೆ ಒನ್ ಆಫ್ ದಂದು ಸರ್ವೇರ್ ಇಡೀ ಭಾರತ ದೇಶವನ್ನು ತಿರುಗಿದು ಆನಕಾರಡೆ ತಿರುಗಿದು ಆ ಸರ್ವೆ ಮಲ್ತೊಂದು ಬತ್ತೊಂದು ರಿಪೋರ್ಟ್ ಕೊಡ್ತೇವೆ ಇಂಚಿಂಚಿನ ಜಾಗಡಿ ಇಂಚಿಂಚಿನ ಮಾರ್ಗ ಇಂಚಿಂಚಿನ ಪೂರ ಮಲ್ತು ಕೊಡ್ತು ಸರಕಾರ ಮಣಿ ಪಂದ್ಯ ಕೊಂಡೊಂದಾದ ಒಂದು